ಎಲ್ರಿಗೂ ನಮಸ್ಕಾರ. ತುಳುವಿನ ಒಂದು ಕವನ ಕನ್ನಡ, ತೆಲುಗು, ತಮಿಳು, ಮಲಯಾಳಂ ಹಾಗೂ ಇಂಗ್ಲಿಷ್ ಭಾಷೆಗಳಿಗೆ ಹೋಗುವಾಗ ತಳೆಯುವ ಸ್ವರೂಪವನ್ನು ಅರ್ಥ ಮಾಡಿಕೊಳ್ಳುವ ದೃಷ್ಟಿಯಿಂದ ಒಂದು ಪ್ರಯೋಗ ಈಗ ನಿಮ್ಮ ಮುಂದೆ. ಈಗ ತುಳು ಕವನ. ಎಲಿಪತ್ತನ ಓಡೆತ್ತು ಮುರಾನಿ ಕಾಂಡೆ ಒಗ್ಗುನಗ ಬೆಂದ್ರು ಕೊಟ್ಟಿಯೇ ಪಿತ್ತ ಏರ್ದಿತ್ತುಂಡು ಎಲಿಕಿನ್ನಿನು ತೂದು ಮೀಂದೋಂದಿತ್ತುಂಡು ಅವು ಬಂಗಡು ಬರ್ಪುನ ನೀರು ಪತ್ತು ದೀತಿನ ಪರ ಡ್ರಮ್ಮುಡು ಪೋಂಡತ್ತ ಮಾತಾ ನೀರು ನಿಕ್ಕು ಬದುಕು ಸಾಕಾದು ಪೋನಗ ತಿಕ್ಕಜ್ಜಿಯ ಮಾರಾಯ ಬೇತೆ ಜಾಗೆ ಪರಂಚೊಂದು ತಿರ್ತಡಕ್ಕೆ ಐನ ಬೀಲ ಪತ್ತದು ರಪಕ್ಕನೆ ಲಾಯ್ತುಂಡು ಆ ಎಲಿಕಿನ್ನಿ ಒರಿನ ಜೀವೋ ಪತ್ತದು ಬಲಿಪುನ ಬುಡ್ದು ಸರ್ತ ಎನ್ನೆದುರದ ದೆಂಗಡು ಕುಲ್ದು ತೂವೊಂದುಂಡು ಎನ್ನನೆ ಕಣ್ಣಡು ಕಣ್ಣು ದೀದು ಎಂಕೊಂಜಿ ನಮೂನೆ ಪಾತಿರ್ಯರ ಸುರು ಮಲ್ತುಂಡವು ಮಲೆತ್ತದು ಮೈ ಕುಡ್ತದು ದಾದವು ನಿನ್ನ ಪರಂಚಾಟಿಕೆ ದೆತ್ತು ದೀದು ಮುಚ್ಚಲು ಎನ್ನನು ಕೆರಿಯರ ಇತ್ತೆ ಎನ್ನ ಮಿತ್ತೇ ನಿನ್ನ ದರ್ಬಾರ ಅಂಚನೆ ಉಂತ್ಯೆ ದಾಲ ತೆರೆದಿಜ್ಜಿ ಒಂಜಿ ಗಳಿಗೆ ಆಂಡಲ ಕೋಪಡು ತೋಜಾಯೆ ಬಾಕಿಲ್ದ ಮಾಟೆ ತೂಲ ನಿನ್ನ ಪರಿವಾರದ ಕಾರ್ಬಾರ್ ಮುಲ್ಪ ಮೀಪುನ ಲೋಕೋಗೇ ತೋಜೋಡ ಸಾವಕಾಶಡು ತೂದು ನಿಧಾನಗು ಪಂಡಂಡು ಎಂಕ್ಲೆನ ಕೂಳಿ ಬುಳೆನಗವು ಅಂಚನೆ ನಿಕ್ಲು ತೋಟೆ ಪಾಡ್ದು ಅಪಗಪಗ ನಾಡ್ದು ನಾಲಾಯಿ ಮಸೆಪುನ ಲೆಕ್ಕನೆ ಒಲ್ ತೋಡೆಗೋ ಅಮಸರದ ಸಂಬಂಧ ರ್ಯಾಂಕ್ ಸ್ಟೂಡೆಂಟ್ ಕೈ ಪಾಡಿಯೇ ಕೊತ್ತಳಿಂಗೆಗು ದಿಕ್ಕೆಲ್ದ ಸೂ ತೆಕ್ಕದು ಬೊಣ್ಯದೊಟ್ಟುಗು ಬಜೀ ಮಜಿ ಕೇಂಡವು ಬುಡಂದೆ ದಾನೆ ತೆರ್ಪುನಂದಾಜ ಬುದ್ಧುಂಡ ನಿಕ್ಕು ಎಲ್ಲೆ ತುಂಬು ನೇರು ಬಾಮಕುಮಾರನ ಅತ್ತು ಪುಚ್ಚೆನೇ ಪೊಕ್ಕಡಿ ಪುನಗ ನಿನ್ನವುದಾದ ಕೊತ್ತಳಿಂಕೆ ಎನ್ನ ಪಿರಾವು ಕವಂಗ ಕೈತಾಲು ಗುರಿ ತೂಯೆ ಬುಡುಜ್ಯವು ಇತ್ತೆದಾನೆ ಬಂಜಿಬೇನೆ ಎನ್ನ ಮಿತ್ತು ಕತೆ ಬರೆತ್ತದು ಪುದರ್ ಮಲ್ಪ್ಯರನ ಅತ್ತು ಪಾತೆರ್ನ ಎಲಿ ಪತ್ತದು ಕಾಸು ಮಲ್ಪ್ಯರನ ಕನ ಬೋಡ್ಚಿ ನಿಕ್ಕು ನಿನ್ನ ಪಿರಾವುಲ್ಲ ಪೆರ್ಗುಡೆ ಸಾರ ಕೊತ್ತಳಿಂಕೆ ದೆತ್ತು ಆಕಿಯೇ ಗುರಿ ತತ್ತದು ಡ್ರಮ್ಮು ಪೊಳಿದು ನೀರು ಪಿದಾಯಿ ರಪಕ್ಕನೆ ಲಾಯ್ತಿನ ಎಲಿಕಿನ್ನಿ ಶಬ್ದ ಕೇಣ್ದು ಬತ್ತಿನ ಅಪ್ಪೆನ ಕೈಟಿತ್ತಿನ ತಾರಾಯಿ ಚಿಪ್ಪಿಗೆ ಬಾಯಿ ಪಾಡ್ದು ಅಟ್ಟಲಾಗ್ದು ಪರಾರಿ ಪೋವೊಂದಿತ್ತುನ ನೀರುಡು ಎಲಿಕಿನ್ನಿನವೇ ಮೋನೆ ತೈ ತಕ ತೈ ಸೊಲ್ಮೆಲು.